ನಿರ್ಮಾಲ್ ಪುಚ್ಚೊಟ್ಟುಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ ನಾರದ ಮಲ್ಲವಂಜನ ನಮ್ಮದ ಚಾಂತರ್ಲು ಎರ್ಮಾಳ್ ಪುಚ್ಚೊಟ್ಟುಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ ನಾವೆರ್ದ ಮಲ್ಲವಂಜನ ನಂಬರ್ದ ಚಾನ್ಸೇರ್ಲು ಸಂಕುಪುಂಜ ಕಡೆ ಬರೆದಿಪ್ಪನ ಎರ್ಮಾಳ್ ಎ 12:38. ಕೌಡೂರು ಬೇಡು ತುಷಾರ ಮಾರಪ್ಪ ಭಂಡಾರ ನಾರದ ಮಲ್ಲ ಚಾಂತರ್ಲು ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರೇನ ನಾವೆರ್ದ ಮಲ್ಲ ವಿಭಾಗದ ಚಾನ್ಸೇರ್ಲು ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರೇನ 11:61. ಬನ್ನಗ ಆರು ಪ್ರತಿ ವರ್ಷ ಈ ಕಂಬಳದ ಒಂಜಿ ಕಾರ್ಯಕ್ರಮಡು ಅಮಯ ಆದ್ಯ ಶೆಟ್ಟನ ನಾರದ ತೆರೆ ಮಲ್ಲ ಮರೆಟ್ಟು ಚಾಂತರ್ಲು ಪಿರವದ ಒಂಜಿ ಕೆಲಸ ನಿಂಜೂರು ಜಾನನ ಅಮಾಯಿ ಆದ್ಯ ಶೆಟ್ಟನ ನಿಂಜೂರು ಅದೇ ರೀತಿ ಪಡುಮನೆ ಅಮಾಯಿ ಎಂಕಿಲ ಆದ್ಯ ಪ್ರವೀಣ್ ಚಂದ್ರ ಶೆಟ್ಟನ ಆಳ್ವೇರು 12. ಮಹಾನಗರ ಪಾಲಿಕೆದ ಪ್ರತಿಪಕ್ಷ ನಾಯಕ ಪರಿಹಾರ ಮಲ್ಪನ ನಿಟ್ಟಿಡು ಮಾಣಿ ನಾರಿಯ ಗೊತ್ತು ನಾಗರಾಜ್ ಶೆಟ್ಟನ ಮಲ್ತಿತ್ತ ನಾವೆರ್ದ ಮಲ್ಲ ವಿಭಾಗದ ಅವೇ ರೀತಿ ನಂಬರ್ದ ಚಾನ್ಸೇರ್ಲು ನಮ್ಮ ಸಂಕುಪುಂಜ ಕರಡು ಬರ್ತೀವಿ ಮಹಾನಗರ ಪಾಲಿಕೆ ಒತ್ತಿಡ್ದಿಲ್ಲ 12. ಕಮಲೋಗು ಪ್ರೋತ್ಸಾಹ ಕೊರ್ಪಿ ನಿರ್ಮಾಲ್ ಪುಚ್ಚೊಟ್ಟುಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ ನಾರದ ಮಲ್ಲವಂಜನ ನಮ್ಮದ ಚಾಂತರ್ಲು ಎರ್ಮಾಳ್ ಪುಚ್ಚೊಟ್ಟುಬೇಡು ಬಾಲಚಂದ್ರ ಲೋಕೇಶ್ ಶೆಟ್ಟನ ನಾವೆರ್ದ ಮಲ್ಲವಂಜನ ನಂಬರ್ದ ಚಾನ್ಸೇರ್ಲು ಸಂಕುಪುಂಜ ಕರಡು ಬರ್ದಿಪ್ಪನ ಎರ್ಮಾಳ್ ಎ 12:38. ಕೌಡೂರು ಬೇಡು ತುಷಾರ ಮಾರಪ್ಪ ಭಂಡಾರ ನಾರದ ಮಲ್ಲ ಚಾಂತರ್ಲು ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರೇನ ನಾವೆರ್ದ ಮಲ್ಲ ವಿಭಾಗದ ಚಾನ್ಸೇರ್ಲು ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರೇನ 11:61. ವರ್ಷ ಈ ಕಂಬಳದ ಒಂಜಿ ಕಾರ್ಯಕ್ರಮಡು ಅಮಯ ಆದ್ಯ ಶೆಟ್ಟನ ನಾರದ ತೆರೆ ಮಲ್ಲ ಮರೆಟ್ಟು ಚಾಂತರ್ಲು ಪಿರವದ ಒಂಜಿ ಕೆಲಸ ನಿಂಜೂರು ಜಾನನ ಅಮಾಯಿ ಆದ್ಯ ಶೆಟ್ಟನ ನಿಂಜೂರು ಅದೇ ರೀತಿ ಪಡುಮನೆ ಅಮಾಯಿ ಎಂಕಿಲ ಪ್ರವೀಣ್ ಆದ್ಯ ಚಂದ್ರ ಆಳ್ವೇರು ಶೆಟ್ಟನ ಮಹಾನಗರ ಪಾಲಿಕೆದ 12:55. ಪ್ರತಿಪಕ್ಷ ನಾಯಕ ಪರಿಹಾರ ಮಲ್ಪನ ನಿಟ್ಟಿಡು ಮಾಣಿ ನಾರಿಯ ಗೊತ್ತು ನಾಗರಾಜ್ ಶೆಟ್ಟನ ಮಲ್ತಿತ್ತ ನಾವೆರ್ದ ಮಲ್ಲ ವಿಭಾಗದ ಅವೇ ರೀತಿ ನಂಬರ್ದ ಚಾನ್ಸೇರ್ಲು ನಮ್ಮ ಸಂಕುಪುಂಜ ಕರಡು ಬರ್ತೀವಿ ಮಹಾನಗರ ಪಾಲಿಕೆ ಒತ್ತಿಡ್ದಿಲ್ಲ 12. ಕಮಲೋಗು ಪ್ರೋತ್ಸಾಹ ಕೊರ್ಪಿನ ಕಾರ್ಯಕ್ರಮ ಎಂಗುಲು ದಿವಂದಿತ್ತು ಮುಡಾರ್ ಕೊಂಡಿಬೆಟ್ಟು ಶರಣ್ ಪೂಜಾರನ ನಾರದ ಮಲ್ಲವಂಜನ ನಮ್ಮದ ಚಾಂತರ್ಲು ಮುಡಾರ್ ಕೊಂಡಿಬೆಟ್ಟು ಶರಣ್ ಪೂಜಾರನ ನಾವೆರ್ದ ಮಲ್ಲ ವಿಭಾಗದ ಒಂಜಿನ ನಂಬರ್ದ ಚಾನ್ಸೇರ್ಲು ದೇವ ಪುಂಜ ಕರಡು ಬರ್ದಿಪ್ಪನ ಮುಡಾರು ಕೊಂಡಿಬೆಟ್ಟು ಎ 12:04. ಬೋಳಗೊತ್ತು ಸತೀಶ್ ಶೆಟ್ಟನ 2ನೇ ನಂಬರ್ದ ನಾರದ ಮಲ್ಲ ಚಾಂತರ್ಲು ಬೋಳಗುತ್ತು ಸತೀಶ್ ಶೆಟ್ಟನ ನಾವೆರ್ದ ಮಲ್ಲ 2ನೇ ನಂಬರ್ದ ಚಾನ್ಸೇರ್ಲು ಸಂಕು ಪುಂಜ ಕರಡು ಬರ್ದಿಪ್ಪನ ಬೋಳಗುತ್ತು ಬಿ 12:45. ಪ್ರತಿ ಜಯಂತ ಪದ್ಮನಾಭ ಪೂಜಾರಿ ನಾರದ ಮಲ್ಲ ಚಾಂತರ್ಲು ಪೋರ್ತೆರೆ ಮಾಣಿ ನಾರ್ಯ ಗೊತ್ತು ನಾಗರಾಜ್ ಶೆಟ್ಟನ ನಾರದ ಮಲ್ಲ 2ನೇ ನಂಬರ್ದ ಚಾಂತರ್ಲು ಮಾಣಿ ನಾರ್ಯ ಗೊತ್ತು ನಾಗರಾಜ್ ಶೆಟ್ಟನ ನಾವೆರ್ದ ಮಲ್ಲ ವಿಭಾಗದ 2ನೇ ನಂಬರ್ದ ಚಾನ್ಸೇರ್ಲು ದೇವ ಪುಂಜ ಕರೆಟೆ 12:22. ಪಡು ಬಣ್ಣಂತಿಲ ಕೋರೊಟ್ಟು ಧೃತಿ ಜಯಂತ ಪದ್ಮನಾಭ ಪೂಜಾರಿನ ನಾರದ ಮಲ್ಲ ಚಾಂತರ್ಲು ಪಡುವಣ್ಣಂತಿಲ ಕೋರಟ್ಟು ಧೃತಿ ಜಯಂತ ಪದ್ಮನಾಭ ಪೂಜಾರನ ನಾವೆರ್ದ ಮಲ್ಲ ವಿಭಾಗದ ಚಾನ್ಸೇರ್ಲು ಸಂಪುಂಜ ಕರಡು ಬರ್ದಿಪ್ಪನ 12:50. ಏತೆ 12:50. ನಾವಿರ್ದ ಮಲ್ಲ ವಿಭಾಗಡು ಬೋಳಗೊತ್ತು ಎರಡು ಮೂರು ಜೊತೆ ಸತೀಶ್ ಮಾತ್ರ ಶೆಟ್ಟನ ಚಾನ್ಸ್ ನಾರದ ಬಾಕಿ ಮಲ್ಲ ಇತ್ತು, ವಂಜನ ಅದಕ್ಕೆ ನಮ್ಮದ ನಾವು ಚಾಂತರ್ಲು ಇದ್ದೇವೆ. ಬೋಳಗೊತ್ತು ಬೋಳಗುತ್ತು ಸತೀಶ್ ಶೆಟ್ಟನ 1ನೇ ನಂಬರ್ದ ಚಾನ್ಸರ್ಲು 13:06. ಬರ್ತಾರೆ ವಾಮಂಜೂತು ವೇಲ್ಗೊತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೇರ್ನ ನಾರದ ಮಲ್ಲ ಚಾಂತರ್ಲು ಓಮಂಜೂರು ತಿರುವೈಲ್ಗುತ್ತು ಅಭಿಷೇಕ್ ನವೀನ್ ಚಂದ್ರ ಆಳ್ವೇರ್ನ ನಾವಿರ್ದ ಮಲ್ಲ 11:85. ಅಣ್ಣ ಗಿಡವನಕಲೆ ನಿಗಲ ಲೆಪ್ಪರ ಬಳ್ಳೂರು ಗೋಳಿದಾಳಿ ಗುಣಪಾಲ್ ಶೆಟ್ಟನ ನಾರದ ಮಲ್ಲ ಚಾಂತರ್ಲು ಬಳ್ಳೂರು ಗೋಳಿದಾಡಿ ಗುಣಪಾಲ್ ಶೆಟ್ಟನ ನಾವಿರ್ದ ಮಲ್ಲ ವಿಭಾಗದ ಚಾನ್ಸೇರ್ಲು ಸಂಕುಪುಂಜ ಕರಡು ಬರ್ದಿಪ್ಪನ ಬಳ್ಳೂರು ಗೋಳಿದಡಿ
1207. ಪಡಾರಿ ಸುಕುಮಾರ್ ಶೆಟ್ಟನ ನಾಯಕಮಲ್ಲ ಚಾಂತರ್ಲು ಕಾಂತಾರ ಬಾರಾಡಬೇಡು ಸುಕುಮಾರ್ ಶೆಟ್ಟನ ಕಾಂತಾವರ ಬಾರಾಡಬೇಡು ಶಂಕುಪುಂಜಕಟ್ಟು 1354 ಶಂಕು ದೇವಪುಂಜಕರ 1241 ಬಾರಾಡಿ ವಾಮಂಜೂರು ತಿರುವೆಲ್ಗುತ್ತು ಪೋಡು ಮುಡಾರ್ ಕೊಂಡುಬೆಟ್ಟು ಶರಣ ಪೂಜಾರಿ ನಾಯಕಮಲ್ಲ ರೆಡ್ಡನಮಲ್ಲ ಚಾಂತರ್ಲು ಮುಡಾರ್ ಕೊಂಡುಬೆಟ್ಟು ಶರಣ್ ಪೂಜಾರನ ನಾವಿರ್ದ ಮಲ್ಲ ರಡ್ಡ ನಂಬರ್ದ ಚಾನ್ಸರ್ಲು ಶಂಕುಪುಂಜಕರಡು ಬರುಂದಿಪ್ಪುನ 1182. ಹಳೆಯಂಗಡಿ ಕೊಪ್ಪಳ ನಂದಗೋಕುಲ ಸಮಿತಾ ಕೃಷ್ಣ ಪೂಜಾರಿ ನಾಯಕಮಲ್ಲ ಚಾಂತರ್ಲು ಹಳೆ ಅಂಗಡಿ ಕೊಪ್ಪಳ ನಂದಗೋಕುಲ ಸಮಿತಾ ಕೃಷ್ಣ ಪೂಜಾರಿನ ನಾವಿರ್ದ ಮಲ್ಲ ವಿಭಾಗದ ಚಾನ್ಸರ್ಲು 1255. ಬೆಲ್ಲಾರ ಕೊಂಟಮಣಿ ಗೊತ್ತು ಸುರೇಶ್ ಪ್ರಮೋದ್ ಶೆಟ್ಟನ ನಾಯಕಮಲ್ಲ ರೆಡ್ನೆ 1 ನಂಬರ್ದ ಚಾಂತರ್ಲು ಅವರು ಬೆಳ್ಳಾರ ಕೊಂಡನ ಕುಂಟು ಬಿಡಿ ಬಿ ಬಿ ಬಿಯ ಆ 1239. ಬೆಳ್ಳೂರು ಮಠ ಸದಸ್ಯ ಬೋರ್ತೇರೆ ಇಚಿಲಂಗೋಡು ಗಡಿಪಾಡು ಮನೆ ಪ್ರೇಮನಾಥ ಪೆರಗಡೆ ನಾಯಕಮಲ್ಲ ಚಾಂತರ್ಲು ಇಚ್ಲಂಗೋಡು ಗಡುಪಾಡು ಮನೆ ಪ್ರೇಮನಾಥ ಪೆರಗಡೇರ್ನ ನಾವಿರ್ದ ಮಲ್ಲ ಚಾನ್ಸರ್ಲು ಇಚ್ಲಂಗೋಡು ಗಡುಪಾಡು ಮನೆ 1478. ಉಪರೇಖದ ಬರೀ ಚಂದ್ರಾಚ ಗುರಪ್ಪ ಪೂಜಾರಿಗಳ ಮೊಗರ್ ಗೊತ್ತ ರಿಷಿ ರಿಯಾನ್ ಶೆಟ್ಟನ ನಾಯಕಮಲ್ಲ ಚಾಂತರ್ಲು ಮೊಗರುಗುತ್ತು ವಿಶೀರಿಯಾನ್ ಶೆಟ್ಟನ ನಾವಿರ್ದ ಮಲ್ಲ ಚಾನ್ಸರ್ಲು ಎರ್ಮಾಲ್ ಪುಚ್ಚೋಟ್ ಬಿಡು 1243. ಎರ್ಮಾಲ್ ಪುಚ್ಚೋಟ್ ಬಿಡು ಬಿ ಎರ್ಮಾಳ್ ಪುಚ್ಚೊಟ್ಟು ಬಿಡು ಬಾಲಚಂದ್ರ ಲೋಕೈ ಶೆಟ್ಟನ 1201. ನಂದು ಒಂದೇ ರೀ ಕೊಂಡಾನ ನಮ್ಮ ಚವಣೇರ್ನ ನಾಯಕಮಲ್ಲ ಚಾಂತರ್ಲು ಕೊಂಡಾಣ ನಮ್ಮ ಜವಣರ್ನ ಕೊಂಡಾಣ ನಮ್ಮ ಜವಣೇರು 1315. ನಾರ್ಕಕ್ಕೆ ಬದ ಪಂಕೆದಾಡಿ ರೇನ್ಸ್ ಭಂಡಾರಿನ ನಾಯಕಮಲ್ಲ ಚಾಂತರ್ಲು ಜೈ ತುಲ್ನಾರ್ ಕಕ್ಕೆ ಬದ ಉಪನ್ಕೆದಡಿ ರೆಹಾನ್ಸ್ ಭಂಡಾರನ ಜೈ ತುಳುನಾಡು 1250. ತಯಾರಾದಿಪ್ಪಡು ಬಿಳುವಾಯಿ ಪೆರೋಡಿ ಪತ್ತಿಗೆ ಗೊತ್ತು ತಾನಾಜಿ ಬಿ ಶೆಟ್ಟನ ನಾಯಕಮಲ್ಲ ಚಾಂತರ್ಲು ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ತಾನಾಜಿ ಬಿಸೆಟನ ನಾವಿರ್ದ ಮಲ್ಲ ವಿಭಾಗದ ಚಾನ್ಸರ್ಲು ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಗುತ್ತು 1238. ಬಂಟ್ವಾಳ ಮಣಿಹಲ್ಲ ಎಂ ಕೊರಗಪ್ಪ ಬಂಗೇರಿನ ನಾಯಕಮಲ್ಲ ಚಾಂತರ್ಲು ಬಂಟ್ವಾಳ ಮಣಿಯಲ್ಲ ಎಂ ಕೊರಗಪ್ಪ ಬಂಗೇರನ ನಾವಿರ್ದ ಮಲ್ಲ ವಿಭಾಗದ ಚಾನ್ಸರ್ಲು 1257. ವಾಮಂಜೂರು ಬೆಂಗಳ ಮನೆ ವೇಣೂರು ಗುಂಡೂರಿ ಸಮಾಜ ಕಲ್ಯಾಣ್ ರಮೇಶ್ ಪೂಜಾರಿನ ಅಣ್ಣ ಪುತ್ತೂರು ಕೆಮ್ಮಿಂಜ ದಾಖಲೆ 1250. ಮುನಿಯಾಲ್ ದಾಖಲೆ ಕರೆಕ್ಟ್ ಉಳ್ಳೇರಿ ಬರ್ತಾರೆ ಬೆಲ್ಲಾರ ಕೊಂಡ ಮನೆ ಗೊತ್ತು ಬೆಳ್ಳಾರೆ ಕೊಂಟು ಬಿರುಗುತ್ತು ಸುರೇಶ್ ಪ್ರಮೋದ್ ಶೆಟ್ಟನ 1 ನಂಬರ್ದ ಏತಾ ಉರಿದಿನ 1226. ಅಡೆಗಾಂಡ